ಕಮೆಂಟೆಡ್ ಬಾಡ್ನ ಅನ್ಪೋಯ್ ಇನ್ನ ಬರ್ಚಿಗೆ ಟೆಂಪ್ರರಿ ಇತ್ತನಿಗೆ ಕೊರಲಿ ಪರ್ಮನೆಂಟ್ ಇತ್ತನೆ ಒರಿಜಿನಲ್ ಕೊರಲಿ ಇಟ್ಟಿತುಲಿ ಕ್ಲಾರಿಟಿ ತುಲಿ ಇವನ್ ನಮ್ಮ ಇತ್ತನೆ ತೋಜು ಅಪ್ಲೆ ಎನ್ನ ಸಿಂಬುಂಡ್ಲ ಪಾಡಲಿ ನಿನ್ನ ಸಿಂಬುಂಡ್ಲ ಪಾಡು ಬಲಿ ಜನ ಜಾಸ್ತಿ ಜಂಗುಲಿ ಹಲೋ ವಾಯ್ಸ್ ವರ್ಕ್ ವೆಲ್ಕಮ್ ಟು ದೀಚು ಬ್ಲಾಗ್ ಇನಿತ ದಿನ ಎಂಕಲ್ ಒಂಜಿ ಐಫೋನ್ ಪ್ರೋ ಮ್ಯಾಕ್ಸ್ ದೆತೊಂಡತ್ತು ಅವು ಕೊರ್ನೆ ಎಂಕ್ಲೆಗ್ ದೀಕ್ಷಿತ್ನ ವ್ಲಾಗ್ ತುದು ಬಾರಿ ಇಂಪ್ರೆಸ್ ಆದ್ ಆರು ಕುಕ್ಕುದಾರು ಬತ್ತು ತೂಕುದ ಸಾಯಿಬೇರು ಬತ್ತು ಕೊರ್ದು ಪೋಯ್ನ ಟಿಮ್ ಕುಕ್ ಉಂಡೋ ಅಯ್ಯರೋ ಆರು ಕುಕ್ಕುದ ಸಾಯಿಬೇರು ಅಂಚ ಆರು ಬತ್ತು ಕೊರ್ದು ಇನ್ನೊಂಜಿ ರಿವ್ಯೂ ಮಂತೆಂಗ್ಲ ಯೂಟ್ಯೂಬ್ ಪಾಡ್ಲೆ ಸೊ ಎಂಕಲ ಪೂರ ಅಂತ ಪಬ್ಲಿಸಿಟಿ ಮನ್ಪುರ ಇಂಕ್ಲ ಪಬ್ಲಿಸಿಟಿ ಬಾರಿ ಎಡ್ಡೆ ಹಾಪುನು ಬಂದಿರ್ತಿರಕ್ಲೆ ಸೊ ಅಂಚದು ಕುಕ್ಕುದ ಸಾಯಿಬೇರ್ನ ಫೋನ್ ಕೊರ್ದು ಎಂಕ್ಲಿತ್ತೆ ಅನ್ಬಾಕ್ಸ್ ಮನ್ಪುರ ಬರೋದಿಲ್ಲ ದುವೆ ಐಫೋನ್ 17 Pro Max 512 GB ಗಾಯ್ಸ್ ತೂಲೆ ಕುದರ್ಲ ಬರುತ್ತೇನೆ ಗೊತ್ತಾಂಡೆ ಐಫೋನ್ 17 Pro Max ಇಂಚ ಈತ್ ಮಲ್ಲೊಂಡದು ತುಲೆ ಈತ್ ಮಲ್ಲೊಂಡು ತುಲೆ ಕೈಟ್ ಸೊ ಮಾರ್ಕೆಟ್ ಗೆ ಬರ್ತ್ಮೆ ದುಮ್ಮೆ ಎಂಕ್ಲೆ ದಿಕ್ಕಿದಂದು ಕುಕ್ಕು ಎಂಕ್ಲೆ ಕಂತು ನೀರು ಕುಕ್ಕುದ ಸಾಯಿಬೇರು ತಿಮ್ಮಣ್ಣೆ ಸೋಪ್ ಕುಕ್ಕು ಸಾಯಿಬೇರು ಕಂತು ಕೊರಿಯರು ಆರೇ ಬರ್ತದ ಕುದ್ದಾದಿಡ ಬರ್ತದ ಕಂತು ಕೊರಿಯರು ಅಣ್ಣ ತಿಕ್ಲೆಗಿದ್ದ ಅನ್ಬಾಕ್ಸಿಂಗ್ ಮಂತಲ್ಲ ತೂಲೆ ಅಂತ ಫುಲ್ ರಿವ್ಯೂ ಮೇರೆ ಕೊರ್ಪೆ ಪಂಡ ಸುನ್ಯ ಅರೆ ಗಿಫ್ಟ್ ಕೊರ್ನಿ ಓಕೆ ಲೆಟ್ಸ್ ಗೋ guys welcome to unprofessional unboxing of the iPhone 17 Pro Max mini ಗೊತ್ತಾನದೆ ಎಂಕ್ಲ ಮೊನ್ನೆ ಬಾಳ್ದಂತೆ ನೇ ಬಾಯ್ ಆರ್ ಗೇಮ್ ಗೋ ಬಂದಿಲ್ಲ ಅನ್ಬಾಕ್ಸಿಂಗ್ ಬಾರಿ ಇಂಟ್ರೆಸ್ಟಿಂಗ್ ಉಂಟು ಕುಕ್ಕು ಬಕ ತೂಣ ಇರನ ಕುಕ್ಕು ದೆಪ್ಪೆ ಇರನ ಓಕೆ ಗೈಸ್ ಓಪನ್ ಇಂಚ ಬೊಟ್ಟೊಡಿಗೆ ಓಕೆ ಅನ್ಬಾಕ್ಸಿಂಗ್ sound button okay next ne bhai ne hand over to you open talle inchina phone nikli olanla tuttara mini ಇದು iPhone 17 Pro Max ಬರ್ಕೊಂಡು ಇದು ಸೇಮ್ ಇದೆ ಮುಲ್ಪೆತ್ತಿನೇನು ಅವನು ಹೋಯ್ತು ಇಂಚ ಮಂತೀರು ವೇನು ಇಂಚ ಎಕ್ಸ್ಟೆಂಡ್ ಮಂತೀರು ಈಗ ತೂದುಪ್ಪ ಅಂದೈತ ವಿಡಿಯೋ ಅಂದು ಉಂಡದ ಗ್ಲಾಸ್ ಫಸ್ಟ್ ಇಡೆ ಮುಟ್ಟ ಇತ್ತಂಡು ಈ ಗ್ಲಾಸ್ ಇಡೆ ಮುಟ್ಟ ಇತ್ತಂಡು ಅವನು ಈ ಸಲಕ್ಲ ಆಟೋ ಕ್ಯಾಡ್ದೆ ಮನ್ಪುನ ಜಾಸ್ತಿ ಗೊತ್ತಿಜಾಣಿಗೆ ತತ್ತದ ಡ್ರ್ಯಾಗ್ ಮಂತೇವೇನು ಡ್ರ್ಯಾಗ್ ಮನ್ಪುನ ಉದ್ದಾಂಡವು ಅವೇ ಫೋನ್ಗೆ ಅಡ್ಜಸ್ಟ್ ಮಂತದ್ದು ಮುಗಿತು ಬಿಡಿರು ದಿಸ್ ಈಸ್ ಕಾಲ್ಡ್ iPhone 17 Pro Max ಓಕೆ ಗೈಸ್ ನಮ್ಮ ಆಯ್ತು ಸ್ಕ್ರೀನ್ ದೆಪ್ಪಗ ತುಲೆ ಇಂಚ ತಿರ್ಗಾಲಿ ಎಂಗ್ಲ ಗೊತ್ತುಂಟೆ ಅನ್ಪ್ರೊಫೆಷನಲ್ ಟಿನ್ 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 ಗೈಸ್ ಕುಡನ್ ಕವರ್ ಉಂಡು ಪಿನ್ ಉಂಡಾ ಅವ್ರು ದೆಪ್ಪನ ಅವ್ರು ದೆಪ್ಪಲೆ ಅವು ಅಕ್ಲಿ ಪಾಡ್ದು ಕೊಡ್ತೀನಿ ಎಂಕು ಪ್ರೊಟೆಕ್ಷನ್ ಸ್ಕ್ರಾಚ್ ಮನ್ಪ ಮೇರೆ ಜೋಕಲ್ಲ ಕಮ ಉಪ್ಪುನ ತೈಕ್ ಒಂಚ ಸ್ಕ್ರಾಚ್ ಮನ್ಪ ಅಂದು ಮಾರೆ ಅಪ್ಪ ನಮ್ಮ ಫಸ್ಟ್ ಗೆ ಬಂತ ಅನ್ಪ್ರೊಫೆಷನಲ್ ಬಬಲ್ಸ್ ಬರ್ಕೊಂಡು ಅದೆತ್ತನ ಸ್ಕ್ರೀನ್ ಶೋಕ್ ಬರ್ಕೊಂಡು ಓಕೆ ಮಕ್ಕ ಪಾಡ್ಗ ನಮ್ಮ ಮನ್ಪೇರು ಉಲ್ಟಾ ಹಾಕೊಂಡು ಗೊತ್ತೊಂದಿಜ್ಜಿ ಉಡ್ಡು ಒಂದಿಲ್ಲ ಪಾಪ್ ಹ್ಯಾಂಡ್ ಇದು ಅನ್ನೇರು ಅಡೊಗುರಿಜ್ಜಿಗೆ ಸಾರಿ ನಿಕ್ಲೆ ಬೇಜಾರು ಅನ್ಪೊಚ್ಚಿ ಎಲ್ಲ ಪಾಸ್ ಆಪೆ ತೂಪೆ ಬಾಕ್ಸ್ ದಾದೊಂಡು ತೂಪೇನು ಅದೇ ತಲೆ ಉಪ್ಪೇರ್ ಹಾಕ್ಲಿ ಅಂತ ಹೊರ್ತಾಪನಂತ ಓಕೆ ಒಂದಿನ ಕೊಡ್ತೀರಿ ಫಸ್ಟ್ ಫಸ್ಟ್ ಐಫೋನ್ದಾಗ್ಲಿ ಚಾರ್ಜರ್ ಕೊರ್ಪುಜಾರ ಮಾಡ ಮುಕ್ಕು ಚಾರ್ಜರ್ ಕೊಡ್ತೀರಿ ಟಿಂಗ್ ಬುಕ್ ಸಾಯ್ಬೇರು ಚಾರ್ಜರ್ ಪಂಡ ಚಾರ್ಜರ್ ಕೇಬಲ್ ಕಾಲಿ ಅವಂತ ಸ್ಪೆಷಲ್ ಕ್ಯಾಟಗರಿ ದಂದು ಮೊಬೈಲ್ ಸೊ ಆಕ್ಲೆ ಬಿಡ್ಲಿ ಸಿ ಟೈಪ್ ದಂದು ಬರ್ತೀನಿ ಸಿ ಟೈಪ್ ದ ಸೊ ಅದು ಇಂಜ ಸುತ್ತದ ಕೊಡ್ತಿರ್ನೇನು ಗಂಟೆ ಅಲ್ಲೇ ಬರ್ತೀನಿ ಸ್ಟಾಪ್ ಇಟ್ ರಿವೈಂಡ್ ಆಫ್ಟರ್ ಫ್ಯೂ ಡೆಕೇಡ್ಸ್ ಲೇಟರ್ ಇಂಚ ಬರ್ತದೆ ನಿಂಚ ಸ್ಕ್ರೀನ್ ದೆಪ್ಪ ನಾವು ಇಷ್ಟು ತೋಜೊಂಜಾಂಡು
ಸ್ಕ್ರೀನ್ ವಾವ್ ಇಂಚು ದೆತ್ತ ತುಲೆ ದೆತ್ತ ರಿಯಾಲಿಟಿ ಸ್ಕ್ರೀನ್ ಗಾರ್ಡ್ ಹೊರತು ಅವ ಅವೇನೇ ದಿಕ್ಕಾಗ ವಾಪಸ್ ಇತ್ತ ಆನ್ ಮಂತ್ ಆನ್ ಬದಲೇ ಓ ಶಿಟ್ ಯಾನ್ ಮುರಣಿ ಆನ್ ಮಂತ್ ಇದ ಬಂದ್ ಮಂತಿನ ಆಯ್ತಾ ಬ್ಯಾಟ್ರಿ ಡೌನ್ ಪನ್ನಿದೆ ಆನ್ ಮಂತಿತ್ತೆ ಮಂದು ಅನ್ಪ್ರೊಫೆಷನಲ್ ಅತ್ತೆ ಅನ್ಪ್ರೊಫೆಷನಲ್ ಚಿನ್ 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 ಅಲೆ ಇವತ್ತು ಆಪ್ಲೆ ಆಪಳೆ ಆಪಳೆ ವೆಲ್ಕಮ್ ಕ್ಲಾಪ್ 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 ಒರಿಜಿನಲ್ ಪಕಡತ್ ಸ್ಲೈಡಿಂಗ್ ತುಳಿತ ಸ್ಮೂತ್ ಉಂಡು ಟಚ್ ತುಲೆ ಟಚ್ ತುಳಿ ನೀರ್ ತಲಕೊಂಡು ನೀರ್ ತಲಕೊಂಡು ನಿಕ್ಲ ನಾರ್ಮಲ್ ಫೋನ್ ಅಂಡಲ್ಲ ಇದು ಬರೀ ಕ್ಲಾರಿಟಿ ತುಳಿ ಇವನ್ ಐಫೋನ್ ದಕ್ಲಿಲ್ಲ ಬೇಜಾರು ಮಲ್ಲ ಫೋನ್ ಮಲ್ಲ 16 ದಕ್ಲಿ ಬೇಜಾರು ಅಂಚವನ್ 16 ಐಫೋನ್ ಸೇಮ್ ಅತಿ ಅದೊಂದು 17 ಕಂಪನಿ ಓನರ್ ಆದ್ರೆ ಪಕ್ಕ ಅಂತುಲೆ ತೋರ್ಸ್ಬೋಯ್ತೆ ನಿಕ್ಲಿ ಕ್ಯಾಮರಾ ತೋಜಿ ಕಡೆ ಅನ್ಬತ್ತೆ ಅಂತುಲಿತ್ತೆ ಸೆಟ್ಟಿಂಗ್ ತುಲಿ ಸಿಸ್ಟಮ್ ದ ಅಂದುಲೆ ಅದುಂಡು ಮೂಲ್ ಬರೀತಂತುಲೆ ಮೂಲ್ ಬದಾದ ಬರೀತಂಡು ಯಾವ್ದುಂಡು ಆಂಡ್ರಾಯ್ಡ್ ಎತ್ತವೆ ಆಂಡ್ರಾಯ್ಡ್ ಬತ್ತಡ ಹೋಗ್ತಾರೆ ಮುಗಿದೋಲೆ 17 Pro Max ಅಂಚ ಅಂದು ಐಫೋನ್ ದ ಸ್ಪೆಷಲ್ ವರ್ಷನ್ ನೆಟ್ ಆಂಡ್ರಾಯ್ಡ್ ವರ್ಷನ್ ಅಂದು ಗೂಗಲ್ ಪ್ಲೇ ಸ್ಟೋರ್ ಆಂಡ್ರಾಯ್ಡ್ ವರ್ಷನ್ ಸಪೋರ್ಟ್ ಆಪುಂಡು ಬೊಕ್ಕ ಆಪಲ್ ಸ್ಟೋರ್ ಆಪಲ್ ಇದಂಬುನಿ ಆಪಲ್ ಸ್ಟೋರ್ ಆಪ್ ಸ್ಟೋರ್ ಆಕ್ಸೆಸ್ ಆಪುಂಡು ಗೈಸ್ ಪಕ್ಕದಾಲ ಗ್ರೋಸರಿ ಶಾಪ್ ಇಡ್ದು ಆಪಲ್ ಕಂತಿನ್ಲೆ ಆಪಲ್ ಸ್ಟೋರ್ ವರ್ಕ್ ಏತುಂಡು ಮೆಮೊರಿ ಗೊತ್ತುಂಡದ 512 GB 5 GB ವರ್ಕ್ ಆತಂತ ಆಯ್ತೊಂದು ಆಪರೇಟಿಂಗ್ ಸಿಸ್ಟಮ್ ಬಾರಿ ಮಲ್ಲ ಉಂಟು 5 GB ಕೂಡ ಇದೆ 5 GB ಉಂಟು 1% ಮಾತ್ರ RAM ಇತ್ತು ದತ್ತಿನಾತ್ರೆ ಸ್ಪೀಡ್ RAM ಉಂಟು RAM ಸ್ಪೀಡ್ ಸ್ಪೀಡ್ ಉಂಟು RAM ಜಾಸ್ತಿ ಓಡಿದ ಆಪಲ್ ಅಂತ ಒಂಜಿ ಕೆಲಿ ಕಂತಿನ್ಲೆ ಅಪ್ಪ ಸ್ಪೀಡ್ ಆಯ್ತಾ ನಡುಡು ದಿನ ಬಾರಿ ಸೂಪರ್ ते दालेजी कैमरा तो निक ताले दिख बुधवार तूले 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 कैमरा ओपन डेर नमूने बता फ्लैश शॉक वर्क तुले कैमरा होतले फोटो टिक टिक करतले गाइस कैमरा तुले होतले वाओ show the picture now नहीं चुतले go to the gallery बोले ಅವೇನಂತೆ ಕಾಂಡ ಗೊಬ್ಬದು ಬರ್ತೀನಿ ಅಂಚೆ ಕಪ್ಪು ಕಪ್ಪು ಅಜ್ಜಡ್ಡ ಬ್ರೈಟ್ ತುಳಿ ಬ್ರೈಟ್ನೆಸ್ ಉಂಟು ಎಡ್ಡೆ ಉಂಟು ಬಾ ಬ್ರೈಟ್ ಬತ್ತುಕೊಂಡು ಅಂಚೋಂಡ ಅನ್ಪುಲ ಕೆಜಿ ಸತ್ಯ ಪನ್ನಡ ಭಾರಿ ಶೋಕದ ಮೊಬೈಲ್ ಕೈ ತುಳಿ ಇಂಗ್ಲ ಕೈ ತುಳಿ ತುಳಿ ಏತ್ ಮಲ್ಲ ಉಂಟು ತುಳಿ ಇಂಚ ಕಿಸೆಟ್ ಮಡಿತ ದೀಪ್ಲಕ ನಿಕ್ಲ ಮಡಿತ ದೀಪನ ಫೋನ್ ಉಂಟು ಐದು ಬೆಸ್ಟ್ ವೀಕ್ಷಕರು ಮತ್ತೆ ಬರ್ತೆ ನಮಸ್ಕಾರ ನಮಸ್ಕಾರ ಮಲ್ಲೇಜ್ ಖಾಲಿ ಈತೆ ಸೈಜ್ ದ ಮೊಬೈಲ್ ಮೂಗುದ ಸೈಜ್ ಮಲ್ಲ ಈ ಜನ ಮೂಗು ಉಂಟತ್ತ ಆತೆ ವರ್ಕ್ ನಾವು ದಾ ದಿಕ್ಕು ಜನ ಮೂಗು ದಿಕ್ಕಿನವರಿಗೆ ಅವು ಬಿಡ್ಲೆ ಯೂಟ್ಯೂಬ್ ತುಲೆ ಯೂಟ್ಯೂಬ್ ನೆಟ್ಫ್ಲಿಕ್ಸ್ ಉಂಟು ಯೂಟ್ಯೂಬ್ ಉಂಟು ಟಿಕ್ಟಾಕ್ ಉಂಟು ಬೊಕ್ಕ ಯೂಟ್ಯೂಬ್ ಉಂಡಿ ಅವೈತಲ ಉಂಡಿಯ ಅಲ್ಲ ಮಿತ್ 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 ಮಿತ್ತಡು ಯೂಟ್ಯೂಬ್ ಯೂಟ್ಯೂಬ್ ಸಾಂಗ್ ಆಪ್ ಸ್ಟೋರ್ ಲ ಯೂಟ್ಯೂಬ್ ಒಟ್ಟಿಗೆ ಜಾಸ್ತಿ ಯೂಟ್ಯೂಬ್ ಕಮ್ಮಿ ಆಡಂತ ಆಪಲ್ ಪಾಡ್ರೆ ಓಂ ನಮೋ ಭಗವತೆ ವಾಸುದೇವಾಯ ನಮಃ ಆ ಸಾಂಗ್ ದ ವ್ಯೂಸ್ ಜಾಸ್ತಿ ಆಯ್ತು ಮೇರ್ನ ತುರು ಆಯ್ತೀನಿ ಒಂಜಿ ದಿನಾಟ 10 ಸಲ ಇದೇ ಪೇರಾವೆ ಅಂಚ ಟೋಟಲ್ ಒಂದು ತಿಂಗಳದ್ದು ಈ ಸಾಂಗ್ ದಿನೇಟ್ ಈತ್ ವ್ಯೂಸ್ ಪೋತುಂಡು ಸಂಗೀತ ಗಿಡೆಲ್ಲ ವಿದ್ಯಾಪ್ರಕಾಶ್ ಸಂಗೀತ ಗಿಡ ಹತ್ತು ಮಾರೆ ಸಂಗೀತ ಗಿಡ ಇಮೇಟ್ ವಾಲ್ಯೂಮ್ ಉಂಟು ವಾಲ್ಯೂಮ್ ದಿವಲಿ ವಾಲ್ಯೂಮ್ ಇತ್ತೆ ಯಾವ ಜೆಡ್ ಬರ್ಕೊಂಡು ಡಬ್ಬಿ ಹೊಟ್ಲಕ್ಕೆ ಬರ್ಕು ಜೆಡ್ ಬರ್ಕೊಂಡು ಅವು ಕಾರ್ನರ್ ದಪ್ಪರ ಅಂತ ಬಂಗ ಹೆಂಗಿಲ್ಲ ಬೀದೆಲ್ಲ ದಪ್ಪ ಆತ ಅಂಚವ್ ಬಕದಾಲಜಿ ಈ ಸಿಮ್ ಮನ್ಪೋಲ್ ನಿಕ್ಲೇದು ಈ ಪಂಡ ನಿನ್ನ ಸಿಮ್ ಲೈಕ್ ಪಾಡೋಲಿ ಈ ಸಿಮ್ ಪಾಡೋಲಿ ಎನ್ನ ಸಿಮ್ ಪಾಡೋಲಿ ನಿನ್ನ ಸಿಮ್ ಪಾಡೋಲಿ ಈ ಸಿಮ್ ಅವು ಈ ಸಿಮ್ ಈ ಮೊಬೈಲ್ ಈ ಸಿಮ್ ಪಂಡ ಅಂಚ ಬೇದಾಲ ಇನ್ನೊಚ್ಚಿ ಆಪ್ ಸ್ಟೋರ್ ತುಲೆ ಆಪ್ ಸ್ಟೋರ್ ಮಾತ್ರ ತಿತ್ತುಪ್ಪನಿ ಪ್ಲೇ ಸ್ಟೋರ್ ಗುಲಾಯಿಪ್ಪುನಿ
ದಾದುಂಡು ಆಪಲ್ ಪ್ಲೇ ಸ್ಟೋರ್ ದಾದ ಡಿಫರೆಂಟ್ ಡೌನ್ಲೋಡ್ ಮಾಡ್ಬಾರ್ದು ಇಕ್ಕಣ ನಿಕ್ಲೆ ಯೂಟ್ಯೂಬ್ ಬೋರ್ಡ್ ಇನ್ಸ್ಟಾಗ್ರಾಮ್ ಬೋರ್ಡ್ ಪೂರ ಉಂಡಾಯ್ತು ಆಲ್ರೆಡಿ ಇನ್ಬಿಲ್ಟ್ ಆಲ್ರೆಡಿ ಉಂಡು ಬೊಕ ದಾದ ಬೋರ್ಡ್ ನಟ್ಟಫ್ಲಿಕ್ಸ್ లో ఉండే ನಟ್ಟಫ್ಲಿಕ್ಸ್ లో ಉಂಡು ನಟ್ಟ Okay, cost. ಕಾಸ್ಟ್ ಅರೌಂಡ್ ಬೈ ಆರೆಂಗ್ಲಿ ಫ್ರೀ ಕಮಿಷನ್ ಲದ್ದಿ ಕೊಡತೆ ಮಕ ಸ್ಕುಕುದ ಸಾಯಿಬೇಡ ಫರೋಂಡ ಇಕ್ಲು ಗೀತೆಗೆ ಮಾರಿ ఒక కొరపేరంత కాసు 150 ದಿರಂ 150 dirhams. 150 ದಿರಂ ಕೊರಿಯ ನೀ ಗೊತ್ತುಂದೆ ಖಾಲಿ ಮುಲ್ತ ದುಬೈ 150 ಪಡ್ಡಿ ನಾಕಲು 150 ಎಂಗೆ ಕೊರ್ತಿ ಜಾತು 120. ಎಂಕೊಂತ ಕಮ್ಮಿ ಮಂತದೆ ತೊಂಡ 100 ರೂಪಾಯಿ ಇದೆ ತೊಂಡ ಕಾಲೇಜ್ ಇಂದು ಐಫೋನ್ 17 ಪ್ರೋ ದ ಒಂಜಿ ಇಲ್ಲಿ ಮಿನಿ ಫೇಕ್ ವರ್ಷನ್ ಮಾಸ್ಟರ್ ಕಾಪಿ ಮಿನಿ ಮಾಸ್ಟರ್ ಕಾಪಿ ಅಂಡ ದಿಟ್ಟು ತುಲೆ ಮಾತ ಆಕ್ಸೆಸ್ ಆಪುಂಡು ಇದು ಸಿಮ್ ಪಾಡ್ ಇಂದು ಕಾಲ್ ಮಂತ್ ಬೊಕ್ಕ ಟ್ರೈ ಮನ್ಪ ನಿಕ್ಲೆ ತೊಜಿ ಪಜಾ ಆಪುಜಿ ಅಪ್ಪಂಡ ಸಿಮ್ ಮಾರ್ನ ಮಿನಿ ಸಿಮ್ ಪಾಡು ಸೊ ಮತ್ ಈ ಸಿಮ್ ಪಾಡುತ್ತೆ ಎಂಗ್ಲ ಆ ಸಿಮ್ ಅಲ್ಪೊಂಡು ಅಂಜ ಈ ಸಿಮ್ ಪಾಡ್ ಆಪುಂಡು ತೋಲಿ ತುಲೆ ಎಂಚ ತೋಜುನುಂದು ಪಿರೋದಿರ್ಗಾಲೆ ಅದೇ ಪಿರೋದಿರ್ಗಾಲ ಏರ್ ಶೋಕ್ ತೋಜುನು ಚಾರ್ಜರ್ ದಿಕ್ಕವಲಿ ಬೊಕ್ಕ ಐತೊಟ್ಟಿಗೆ ದಾದ ಮತ್ತೆ ಉಂಡು ಬಂಡ ನಿಕ್ಲೆ ತುಲೆ ಕೆಕ್ಕಿಲ್ ಕಟ್ಟೊಂದು ಪೋಲಿ ಸಾರಿ ಕೆಕ್ಕಿಲ್ ಕೈ ಕಟ್ಟೊಂದು ಪೋಲಿ ಕೈ ಕಿಂಚ ಪಾದ ಕೆಕ್ಕಿಲ್ಗ ಓ ಕೆಕ್ಕಿಲ್ ಪ್ರಾಯದಕ್ಲೆ ಪೂರ ಜೋಕ್ಲೆ ಪೂರ ಕೊರ್ರೆಡ್ಡೆ ದಕ್ಕದ ಹೋಗು ಜಾವು ಬಕ ದುನ್ನಲ ಇಜ್ಜ ಬೊಕ್ಕ ಹೆಂಗ್ ಖುಷಿ ಆಯ್ ನಿಂದು ಮಾರ ಏರ್ಲ ಕೊರ್ಪುಜಿ ಐಫೋನ್ ದಾಗ್ಲ ಕೊರ್ಪುಜಿ ಕೇಸ್ ಆರೆಂಗ್ಲೆ ಸ್ಪೆಷಲ್ ಕೊಡ್ತೀನಿ ಇಂಗ್ಲೆ ಕುಕ್ಕುದಾರ ಸ್ಪೆಷಲ್ ಕೊಡ್ತೀನಿ ಸೂಪರ್ ಆ ಕವರ್ ಪಾಡ್ಲಿಕ್ಕೆ ಶೇ ಕವರ್ ಪಾಡಿಬೇಕು ಹಿಂಗೆ ಆಯ್ತು ಗೆಟಪ್ ಚೇಂಜ್ ಆಗ್ಬಿಟ್ಟು ಮೊನ್ನೆ ಏನಿದೆ ಚಾರ್ಜ್ ಪುಗ ದೆಪ್ಪರೆ ಬಂದು ಮಲ್ಲಿ ಅದ ಬುಲ್ತೀನಿ ಅವು ಸೇಮ್ ಐಫೋನ್ ಲೋ ಪವರ್ ಮೋಡ್ ಗೈಸ್ ತುಲೆ ಎಂಚ ತೋಜಿನ ತುಲೆ ಎಂಚ ಏರೆ ಬೋರ್ಡ್ ಪನ್ಲೆ ಹಿಂಗೆ ಕನಪ್ಪ ಪನ್ಪುಜಿ ಬೊಕ್ಕದು ಹಿಂಗ್ಲಿ ಊರು ಕೊಂದಿಬೇಕಂದು ಸಿಮ್ ವರ್ಕಾಪ್ ನದು ಹೊಡ್ತಯಾ ಪೆಟ್ಟು ಊರೈಕ್ಲಿ ಶಿವರೇ ಬೋಡ ಅಂಜಿ ಬೋಡ ಧರ್ಮಗಂಧ ಅಡ್ಡು ಪಡೆ ಎಲ್ಲ ದಸರಾಗೆ ಶಿವರಿಗೆ ಬೋಡಿಗೆ ಶಿವರಕ್ಕೆ ಪಾರ್ಲೆ ಜೊತೆ ಮಲ್ಲುಂಡು ಗಾಲಿ ತುಲೆ ಗೈಸ್ ಜಿಜ್ಜಿ ಮುಗಿದಂಡು ಮುಖದ ಸೈಜ್ ಆತುಂಡು ಅಂದಿ ಎನ್ನ ತುಂಡು ಸೊ ಬಾರಿ ಶೋಕದ ಮೊಬೈಲ್ ಗಾಯ್ತು ಇದಕ್ಕೆ ಬೋರ್ಡ್ ಇತ್ತು ನಿಂಗೆ ಕಾಂಟ್ಯಾಕ್ಟ್ ಮಾಡ್ಪ್ಲೆ ದುಬೈ ಇಟ್ನಕ್ಕೆ ರೆಫರ್ ಮಾಡ್ಕುವ ಡೆಲಿವರಿ ಒಂದು ವಾರ ಐತಿ ಇಮಿಡಿಯೇಟ್ ಅತ್ತಿ ದುಬೈ ತಗ್ಗಿ ಅಕ್ಟೋಬರ್ ಎಂಚಿನ ಸೆಪ್ಟೆಂಬರ್ 30 ಮೊಟ್ಟ ಡೆಲಿವರಿ ಫ್ರೀ ಉಂಡು ಕುಡ್ಲಾಡಕ್ಲೆಗೆ ಓಡಿತ್ತಿನ ಪನೋಲಿ ಏತಪ್ಪಗ ಟ್ರಕ್ ಬರೋದು ಫಸ್ಟ್ ಕ್ಯಾಶ್ ಕೊರೋಡು ಮಾತ್ರ 150 ರೂಪಾಯಿಗೆ ಬಂಡ 5 ರೂಪೀಸ್ ಎತ್ತಾಡು ಫಸ್ಟ್ ಕ್ಯಾಶ್ ಕೊರೋಡು ಕ್ಯಾಶ್ ಆನ್ ಡೆಲಿವರಿ ಕ್ಯಾಶ್ ಕಡಪರ್ಲೆ ಬಕ್ಕ ಹಿಂಗೆ ಮಾಲ್ ಫಂಕ್ಷನ್ ಇತ್ತನ ಯು ಆರ್ ನಾಟ್ ರೆಸ್ಪಾನ್ಸಿಬಲ್ ಪಾಕೆಟ್ ಫ್ರೆಂಡ್ಲಿ ಆಲ್ ಫ್ರೆಂಡ್ಲಿ ಇಂದು ಫ್ರೆಂಡ್ಲಿ ಮಾಡ್ಸಂడి ಪಾಕೆಟ್ 4,000 ತಾಜ್ ಮಿದ ಆಪುಂಡು 400 ರೂಪಾಯಿ ಡೆಲಿವರಿ ಚಾರ್ಜಸ್ ಗರ್ಲ್ ಫ್ರೆಂಡ್ ಪೂರ ಐಫೋನ್ ಕಮ್ಮಿ ಕೊರಲಿ ಗರ್ಲ್ ಫ್ರೆಂಡ್ ಅಕ್ಲೆ ಕೊರ್ರೆ ಎಡ್ಡೆ ಫಂಡ್ ಅಕ್ಲೆ ಐಫೋನ್ ಬೋರ್ಡ್ ಐಫೋನ್ ಟೈಮ್ ಚೇಂಜ್ ಆವದು ಪುಂಡದ ಗರ್ಲ್ ಫ್ರೆಂಡ್ ಹೊಸ ಒರಿಜಿನಲ್ ಬಂಗ ಆಪುಂಡು ಅಂದಂದು ಅಂಚಾದದು 3,000 ರೂಪಾಯಿ ಡಾಲರ್ ಚೇಂಜ್ ಆಪುಂಡು ಕಮ್ಮಿ ಆಪುಂಡು ಮುರನಿ ಟಿವಿ 9 ನ್ಯೂಸ್ ವರ ಅಂತಲ್ಲ ಅದೇ ಕಂಡನಿ ಬಿಡುದು ಬೊಕ್ಕರಿ ನಟ್ಟಿಗೆ ಮದಿ ಮಾತಿನ ಅಂಚಪುರ ಅಂಡೈತಂದು ಕೊಂಡ ಲಾಸ್ ಇಜ್ಜೆ ಟೆಂಪರರಿ ಗರ್ಲ್ ಫ್ರೆಂಡ್ ಟೆಂಪರರಿ ಇತ್ತನಿಗೆ ಕೊರಲಿ ಪರ್ಮನೆಂಟ್ ಇತ್ತ ಒರಿಜಿನಲ್ ಕೊರಲಿ ಪರ್ಮನೆಂಟ್ ಕ್ಲೋಸ್ ಆಪುಂಡು ಅಕೌಂಟ್ ಕ್ಲೋಸ್ ಆಪುಂಡು ಹತ್ತು ಬ್ಲಾಕ್ ಆಪುಂಡು ಕ್ಲೋಸ್ ಓಡೆ ಅಕೌಂಟ್ ಕ್ಲೋಸ್ಡ್ Need the can order it. ಓಕೆ ನೇತ ರಿಯಲ್ ಕಾಸ್ಟ್ 120-130 ದಿರಂ ನೆಗೋಸಿಯೇಷನ್ ಲೆಕ್ಕ ಊರದ ಒಂಜಿ ಮುಜಾರ ಸಾರ ಬಿಟ್ಟು ಆತಿ ಓಕೆ ಫಸ್ಟ್ ಎಂಕ್ಲು ಊರು ಕೊಂದಿದ್ದು ತೂಪ ಚೆಕ್ ಮನ್ಪ ಐಬಕ್ಕಲಿಕ್ಲೆ ಫನ್ ಪೆಂಚ ವರ್ಕ್ ಆಪುಂಡು ಇಜ್ಜ ಬಂದು ಬಾರಿ ಶೋಕದ ಮೊಬೈಲ್ ಬಾರಿ ಶೋಕ್ ಇತ್ತು ಬೇರೆ ಒಂಜಿ ಆಸೆ ಅದು ಎಂಗ್ಲು ಖಾಲಿ 15 ದಿರಂದ ಒಂಜಿ ಐಟಮ್ ಕನಾರ ಪೋತಿನಕ್ಲು ಎಂಗ್ಲು 300-400 ದಿರಂ ಖರ್ಚು ಮಂದು ಬೈದ ಕುಡೊಂಜಿ ಐಟಮ್ ಅವೆಲ್ಲ ತೋರ್ಸ್ಪೋ ಉಂಡು ಕುಡೊಂಜಿ ಬ್ಲಾಗ ಓ ಗೇಮ್ ಬಾಯ್ ಬೋರ್ಡ್ ನಿಕ್ಲೆ ಬೋರ್ಡ್ ಇತ್ತಿನ ಪನ್ಲೆ ಮನ್ಪೋಯ್ ಕಮೆಂಟ್ ಇಡ್ ಬಾಡ್ನ ಮನ್ಪೋಯ್ ಇನ್ನ ಬರ್ಚಿಗೆ ಬರ್ಚಿ ನೆಟ್ ಎಂಕ್ಲೆ ಒಂದ್ಸಾರ ವ್ಯೂ ಬತ್ತ ಬಾರಿ ಖುಷಿ ಅವು ಬರೋದಿಜ್ಜಿ
ಅತ್ತೆ ಅವೇ ಯಾಕಲಿದ ಇಷ್ಟ ಆನಂದು ಎಸ್ ಪಂಡ ಗೇಮ್ ಬಾಯ್ ದ ರಿವ್ಯೂ ಮನ್ ಗೇಮ್ ಬಾಯ್ ನಿಖಲ್ ತೂಪಾರ ತೋರ್ಸ್ಪ ಒಂದು ಖಾಲಿ ಹೈಲೈಟ್ಸ್ ತೋರ್ಸ್ಪ ಅಷ್ಟೇ. ದೀಕ್ಷಿತರ್ನ ಗಿವ್ ಅವೇ ಉಂಡು. ಈ ವಿಡಿಯೋ 5000 ವ್ಯೂ ಪೋಂಡಾಗೆ ನಿಕ್ಲೆಗ್ ಒಂಜಿ iPhone 17 ಮಿನಿ ಅವೇ ನನ್ನ ಪನೋರ್ಚಿ ಮಾರೆ ಎಂಕು ಕೊರ್ಜೆರು ಅಂದು ಮಿನಿ ಇಂದು ಕೊರ್ಪುನು ಒಂದು ಕುಡಂಜಿ ವರ್ಕ್ ಆಪುಂಡು ಅವೇ ಇಜಿನಂದುಲ್ಲ ಉಂಡಿಗೆ ರೆಡ್ ಆಪ್ಷನ್ ಉಂಟು ರೆಡ್ ಒಂಜಿ ಆಪ್ಷನ್ ಒಂದು ಗೇಮ್ ಬಾಯ್ ಬಾರಿ ಸೂಪರ್ PS 5000 ವ್ಯೂಸ್ ಪೋಂಡ. ಈ ವಿಡಿಯೋ 5000 ವ್ಯೂಸ್ ಪೋಂಡ ನಿಕ್ಲೆಗ್ ಎನ್ನ ಲೆಕ್ಕಡ್ ಒಂದು ಇಜ್ನಂದು ಅವು ವ್ಯೂಸ್ ಪೋಯಿ ಬೊಕ ಕೊಂಜಿನ್ ಮನ್ಪುಗ ಲಕಡಿಪ್ ಮನ್ಪುಗ ವ್ಯೂಸ್ ಪೋವಡೋರ ವ್ಯೂಸ್ ಪೋಂಡ ಬೊಕ ಎಂಕ್ಲು ಪಿರ ಬರ್ಪ ರೀಲ್ಸ್ ಮಂತದ್ ನಿಕ್ಲೆಗ್ ನೇನು ಇಂಡಿಯಾ ಕಡಪುಡ್ದು ಕೊರ್ಪ ಡೋರ್ ಡೆಲಿವರಿ ಇಲ್ಲ ದುಬೈ ಇತ್ತಿನ ದುಬೈ ದಾಕ್ಲಿಗೆ ದುಬೈ ದಾಕ್ಲೆ ಬರ್ಚಿ ದುಬೈ ದಾಕ್ಲೆ ರಿವ್ಯೂ ಬೋರ್ಡ್ ಇತ್ತನ ಇಂಡಿಯಾ ದಾಕ್ಲಿಗೆ ಅದು ಬನ್ನಿ ಓಪನಿಂಗ್ ಬೋರ್ಡ್ ಇತ್ತನ ಅನ್ಬಾಕ್ಸ್ ಬೋರ್ಡ್ ಇತ್ತನ ಪನ್ಲೆ ಅನೇತ ಅನ್ಬಾಕ್ಸಿಂಗ್ ಬೋರ್ಡ್ ನ ಕಮೆಂಟ್ಸ್ ಸೆಕ್ಷನ್ ಕಮೆಂಟ್ ಮಾಡ್ಲಿ ಪ್ಲೀಸ್. iPhone 17 ತಿಕ್ಕೊಂಡು ಎಂಕ್ಲು ಕುಡಂಜಿ ಪಸತ್ ಪೂರಕ್ಲೆ ಶೇರ್ ಮನ್ ಪ್ಲೇ ಎಂಕ್ಲ ವೀಕ್ಷಕರು ಮಾತ ಪಿರೋಡ್ ಸಿಗುತ್ತೆ ಎಂಕ್ಲ ಹೈ ಒಂದೊಂದು ನೋ ಪ್ರಾಬ್ಲಮ್. ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಸಪೋರ್ಟ್ ಯಾಪ್ಲ ಒಪ್ಪಡು ಅಂಚೆನೆ ಈ ವ್ಲಾಗ್ ಮುಲ್ಪನೆ ಎನ್ ಮಂದೊಂದಿಲ್ಲ ಗಾಯ್ಸ್ ಗೇಮ್ ದ ಅಂತೆ ಎಂಕ್ಲ ವ್ಲಾಗ್ ಉಂತೂಲೆ ಗಾಯ್ಸ್ ಎಡಿಟ್ ಮಾತ ಮಂದೊಂದಿಲ್ಲ ದಾದ ನಿಕ್ಲ ದಾದ ಸಪೋರ್ಟ್ ಕೊರೊಂದು ಇಜ್ಜರ್ ಬೇಜಾರ ನಾನು ಎಂಕ್ಲ ವ್ಲಾಗ್ ಮಾಡ್ಬಿಡ ಬಿಡ್ಪೂಜ ಅನ್ಬಾಕ್ಸ್ ಮಂತಿರು ಅಂಚಿಪೋಚು ಕೊರ್ಪುಣ್ಯ ಮಲ್ಲ ಇಜ್ಜಿ ಕೊರ್ಕ ಖಾಲಿ ಔಟರ್ ಬೋರ್ಡ್ ತೋರ್ಸ್ಪಲ್ಲ ಅಂತ ಹೊರ ತೋರ್ಸ್ಪೋ ಆ ವಿಡಿಯೋ ಗೇಮ್ ಹೆಂಗ್ ಮಾತ್ರ ತೋರ್ಸ್ಪೋಜೆ ರೆಕ್ಲಿಗ್ ಈತೆ 100 ರೂಪಾಯಿ ಅವು 5000 ಪೋಯಿ ಬಕಂದು ಬರ್ಕೊಂಡು ದಾಲಾಜಿ PS5 ಪಿರೋಡ್ದಲ್ಲ ಬಟನ್ ಅಡಿಷನಲ್ ಬಟನ್ ಎದುಡು ಪಿರೋಡ್ ಪೂರ ಬಟನೆ ಬಟನ್ ಇಂಚ್ ಹೊತ್ತು ಇಂಚಿ ಈ ಪೂರ ಹೊತ್ತಲ್ಲಿ ಅಂಚೆತ್ತಂಡ ಪೂರೆಲ್ಲ ನಿಕ್ಲು ಬಾರಿ ಸಂತೋಷ ಇಡಪ್ಲೆ ಒಕ್ಕ ನಿಕ್ಲು ಪನ್ಲೆ ಕಮೆಂಟ್ಸ್ ಇಡ್ದಾದ ಓಕೆ ಇಂಕ್ಲ ಐತ ಪತ್ರ ಮನ್ಪು ಓಕೆ ಸಬ್ಸ್ಕ್ರೈಬ್ ಲೈಕ್ ಅಂಡ್ ಎಂಜಾಯ್ ಮಾಡಿ ಬಕ ನಿಕ್ಲೆ ಓ ವ್ಲಾಗ್ ಮನ್ಪಡ ನಿಕ್ಲೆ ಒಂಜಿ ಅನಿಸಿಕೆ ಒಪಿನಿಯನ್ ಇತ್ತು ನಂಜಿ ಹಲೋ ಕಮೆಂಟ್ ಸೆಕ್ಷನ್ ಪ್ಲೀಸ್ ಓಕೆ Please, guys. ಕಲೋಡ್ ಪೆನ್ನಿಗ್ಲೆ ಟ್ರಾನ್ಸ್ಫರ್ ಮಾಡಿ ಬಕ್ಕ ಫೋನ್ ತುಲೆ ಅರೆ ಸಿಮ್ಮು ಪಾಡಂದ್ರೆ ಕಾಲ್ ಬರ್ತದೆ. ಓಕೆ ಬಾಯ್.